ಮನಸ್ಥಾನ ಅಂಚನೆ ಸನ್ನಿಧಾನಗಳು ಸೇರಿದಂತೆ ಭಗವತ್ ಭಕ್ತರು ಸೇರೋದು. ಅನಾದಿ ಕಾಲದ ಕಟ್ಟೆ, ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ಆಯಿ ಮಗನ ಕಾಪು ರಕ್ಷಣೆ ಮಂತಂದು ಬತ್ತನಂಚಿನ ಕಾಶಿರ್ದು ನಾಯಕ ಸರದ ಗಾದು ಲಕ್ಷ್ಮೀ ಜನಾರ್ದನ ದೇವರನ್ನ ವರವನ್ನು ತುಂಬದಿಕ್ಕಿಡಿದು ಗ್ರಾಮನು ಮಾವರ್ತಿ ಮಾಲಿಂಗೇಶ್ವರ ದೇವರನ್ನು ನೆನೆತಂದು ಗಿರಿಯೇಳು ಕುದಿನ ಅಪ್ಪೆ ಉಳ್ಳಾದಿನ ಸಾರಥಿನ ತುಂಬದಿಕ್ಕಿಡಿದು ದಿನ್ನದ ಮಣ್ಣಿಡು ಬಣ್ಣದ ದೈವಗೂ ಭಿನ್ನವರನ್ನಕ್ಕ ದೈವ ಜುಮಾ ಜುಮಾದಿ ಮಟ್ಟಕ್ಕೆ ಗ್ರಾಮ ಇದ್ದದ್ದು ಪ್ರಾರ್ಥನೆ. ಸ್ವಾಮಿ ದೈವ ಜುಮಾದೆ ಮಿತ್ತ ಮೇಲ್ ಮಂಡಾಡು ಧೂಮ್ರಾಸ ಸಾತ ಮಂತ್ರಿ ಒಕ್ಕ ವಂಚಿತ ಪಡವು ಪಾದ ಪಾಜಲ ಕಟ್ಟ ಅವರಿಗೆ ಅಸಾಧ್ಯ ಒಂಜಿ ಸಮಯ ಸಂದರ್ಭಡು ಎಡಬಲಾಯ್ದನು ಸರವರ ದೀಪಾದು, ಸರವರಾಯ್ದನು ಎಡವರ ದೀಪಾದು, ಶಾಂತಿ ಬೊಂಬೊಂಜಾಳುಡು ಮಾಯಪ್ರಭಾವನಾದು ಲೋಕದ ಕಣ್ಣು ತುಳುನಾಡು ಪರಶುರಾಮನ ಶಕ್ತಿ ಕನ್ನಡ ಜಿಲ್ಲೆಗೆ ಅಪೇಕ್ಷೆ ಮಾಡುಂದು ಜಲದೂತ ನಾಗಬರ್ಮನ್ನಪ್ಪನ ಕಣ್ಣಿಡುಗಳು ಆಧಾರ ಪಡೆತೊಂದು ತೆಂಕಾರಾಜ್ಯಡು ಬೈಲ ಚಾವಡಿ ಬೈಲ ಬೋಡುಡು ಬೆರೆ ಒಂದು ಬರ್ತದೆ. ಧರ್ಮಸ್ಥಾಪನೆಗೆ ಮಾಡಾದು ತುಳುವನಾಡು ಪರಶುರಾಮನ ಶಕ್ತಿ ಕನ್ನಡ ಜಿಲ್ಲೆಡು ಬಡಕ ಹಿಡ್ದೆ ಬಾರ್ಕೂರ ಕಡೆ ಹಿಡ್ದು ತೆನ್ಕ ಹಿಡ್ದೆ ನೀಲೇಶ ಕಡೆ ಮುಟ್ಟ ಬಟ್ಟ ಹಿಡ್ದೆ ಬ್ರಹ್ಮಸ್ಥಾನ ಮುಡಾಯ ಕಟ್ಟ ಮುಟ್ಟಲ ಮಾಯನಿಗಳ ಕೀರ್ತಿದ ಪತಾಕಿನ ಕೀರ್ತಿನ ನೆಚ್ಚಾದು ಧರ್ಮದ ರಾಜ್ಯ ಪಾಪದ ಊರು ಭಕ್ತದ ಭಕ್ತರ ಭಕ್ತಿಗೆ ಅಪೇಕ್ಷೆ ಮಾಡುದು ಯಾವ ಕಾರಣ ಉಲ್ಲಾರಪ್ಪಡೆ ಉಳ್ಳಾದಿನ ಸಾರಥಿನ ಪಡೆದೊಂದು ಬರ್ಪಾಡಿನ ಮನ್ನಡೆ ಈ ಪಂಚವರ್ಣದ ಮಣ್ಣಿನ ಏನಿಗೆ ಬಂದದ್ದು ಗಜ ಮಾಡುದು ನಿಜ ಒಂದು ಶಿಲಾಮಯ ಬಚ್ಚ ಗರ್ಭಗುಡಿ ಗಟ್ಟ ಬಂದು ಆಗ ಭೋಗ ಪಂಚಬರುವ ಹೋಮ ನೆಮ್ಮದಿಗೆ ಕೈತು ಪ್ರಸ್ಥಾನದ ಕೈತು ಮಾಯದ ಗುಡಿ ಎಡಬಲ್ಬೋದು ಬಂದ ಮನರ ಸಾಧ್ಯ ಅಮ್ಮನ ಮಾಯನಿಗೆ ಗಜ ಗರ್ಭಗುಡಿಟ್ಟು ಹೊರವಾಡು ಮಾಯಡು ಮಧು ಮಾಯ ಮಧು ಮಾಲ ಉಂಡರ ರಾಜ್ಯದ ಸತ್ಯ ಉಡದಿ ಬಾಣವಲ್ ಬಾ ಬಂದು ಸೆರಸಿನ ಸುತ್ತಲಿನ ಗ್ರಾಮದ ಕೈಟಿ ಯಾರಾದ ಬಾಲ್ ಬಂಡಾರು ಮತ್ತಾನಡಿಗೆ ಬಂದರು ಇರುವಳು ಗಗ್ಗಾರದ ಮೆಚ್ಚಿಗೆ ಅಪೇಕ್ಷೆ ಮಾಡ್ತಾರೆ. 10 ಸೇರಿದ ಭಕ್ತರು ಸೇರಿದ ಮಣ ಸೇರಿದ ಬಾಣವಾದಿನ ಗಜಗಂಬ ಯಾರಾದ್ರೆ ಚಪ್ಪರ್ದಂಬ ಗೂಟಾದಿನ ಮತ್ತಾರ ಗರ್ಭಾಯ ನಮಗ ಮೂರ್ತಿ ಮರೆಯಿನ ಮಂಡಾರ ಒತ್ತಿನ ಅನ್ನನ ಮೆಚ್ಚ ವೈದ್ಯನ ಬಡಿ ಪತ್ತಾಯನ ಜೇಟಿಗೆ ಮಾಯನಿಗೆಲೆ ಗೋಪಾಯನ ಗಗ್ಗಾರುಡು ಕೆಟ್ಟ ಹೆಚ್ಚು ಕಡಿಮೆ ಏನು ವಿರ್ಪಡಿಸಿ ಮಾಡಿದ್ರು ಮಟ್ಟ ಇತ್ತಿನ ನಾಡು ಬಂದು ವೈದಿಕಾರದ ಗೊತ್ತು ಮಣ್ಣದ ಮಹಾತ್ಮೇರು ಕುಟುಂಬದ ಭಕ್ತರು ಗ್ರಾಮದ ಅಪೇಕ್ಷೆ ದೈವ ಜೀವಾಜಿ ಬಂದು ಪತ್ತಾಳಿ ಹಿಟ್ಟರಿಗೆ ತಿರುವರಿ ಕೂಡ ಬರ್ತದೆ. ಕೆಟ್ಟದ ಸೇವರು ಒಳಗಾದುಕೊಂಡು ಬರೆದ ಗ್ರಾಮ.